ಮಾತಾ ಬಂದಲೇಕ್ಲ ನಿಖಿಲ ಮೋಕ್ಯದ ಬಾಲೆ ಪ್ರತ್ಯೂಷ ಕುಂದನ್ ಮನ್ಪುನ ಸೊಲ್ಮೆಲು. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗದಪಿ ಕರಿಯಸಿ. ಪೆದ್ದಿ ಅಪ್ಪೆ ತಾಂಕಿನ ಮಣ್ಣು ಅವು ಕೊಡ್ಲಾ ಮಲ್ಲೆಗೆ. ಪರಶುರಾಮನಿ ಕುಡರಿಗೆ ಪೋಡಿದ್ದು ಕಡಲು ಜಾರಲು ಉಡಲು ಉಲ್ಲೇನ ನಾಡು ನಮ್ಮ ತುಳುನಾಡೊಂದುಲಾ ಪನ್ಪೆರ್. ಮೂಡಾಯಿಡ್ ಕಾಪುನ ಘಟ್ಟ, ಪಡ್ಡಾಯಿಡ್ ಅಗಲುಪ್ಪುನ ಕಡಲು, ರಾಮೇಶ್ವರದ ನೀಲೇಶ್ವರ, ನೀಲೇಶ್ವರದ ಅಂಕೋಲ ಇಂಚಿತ್ತಿನ ಗಡಿ ಪೋದೆ ಉಪ್ಪುನಂಚಿತ್ತಿನ ನಾಡ್ ನಮ್ಮ ಈ ತುಳುನಾಡ್. ಪೂರಾ ಜಾತಿ ಮತ ಧರ್ಮದಕುಲು ಒಂಜಪ್ಪೆ ಬಾಲೆಲೆಕ ಒಂಜೆ ಬಟ್ಟಲ್ಡ್ ಉಂತಿನಂಚಿತ್ತಿನ ನಾಡ್ ನಮ್ಮ ಈ ತುಳುನಾಡ್. ಒಂಜಿ ಕಡೆಟ್ ಹಿಂದುಲುಂಡ ಬೊಕ್ಕೊಂಜಿ ಕಡೆಟ್ ಮುಸಲ್ಮಾರೆರ್, ಕುಡೊಂಜಿ ಕಡೆಟ್ ಕ್ರೈಸ್ತೆರ್, ಬೌದ್ಧೆರ್, ಜೈನೆರ್ ಮಾತೆರ್ಲ ಒಟ್ಟುಗು ಇತ್ತಿನಂಚಿನ ನಮ್ಮ ಈ ತುಳುನಾಡ್. ತುಳು ಸಾಹಿತ್ಯ ಸೇರ್ತೊಂದು ತೂನುಂಡಾಂಡ ತುಳು ಭಾಷೆದ ತುಳು ನೆಲತ ಮಾನಾದಿಗೆ ಏಪನೆ ಈ ನೆಲಟ್ ತನ್ನ ಕೊಡಿನ್ ಏರಾದೆರ್. ಬೇತೆ ಬೇತೆ ಸಾಹಿತ್ಯಲು ಅವು ಬೇತೆ ಸಾಹಿತ್ಯಲು ಮಂದೆರ್. ಮಂದೇಶ್ವರ ಗೋವಿಂದ ಪೈ, ಮಂದಾರ ಕೇಶವ ಭಟ್ರು ಅಂಚನೆ ನಾಡೋಜ ಕಯ್ಯಾರ ಕಿಞ್ಞಣ್ಣ ರೈ ಮೇರ್ ಎನ್ನಪ್ಪೆ ತುಳುವಪ್ಪೆ ಪನ್ಪಿ ಕವಿತೆದ ಗೊಂಚೆಲ್ಡ್ ತುಳು ಭಾಷೆದ ಬಗ್ಗೆ ಅಂಚ ಬರೆತೆರ್. ಏತೊಂಜಿ ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರೆ ಸರದ ತಾಮರೆ ಪಂಡಿ ಬಾಯಿಡ್ ಕೇಂದ್ ಕೆಬಿಟ್ ಉರ್ಕುಂಡ ಬೊತ್ತೊಂದು ಅಪ್ಪೆ ಭಾಷೆದ ಉಪ್ಪಬ್ ಜತ್ತೇಂಡ ಮೇಟ್ ಮನಸ್ಸು ಸೇರಿಂಡ ನಿದ್ರೆ ಕನಟುಲ ಅಪ್ಪೆ ಪಾತೆರ್ನ ಜೂವಗೇ ಸುರ ಸೇರುಂಡು. ಆಹಾ ಬಂದಲೆ ಇಂಚಿತ್ತಿ ಸಾಹಿತ್ಯದ ಕವಿತೆನ್ ಕೇನಗ ನಮ್ಮ ತುಳುವೆರೆ ಪನ್ಪಿ ಪೆರ್ಮೆಡ್ ಮೇಕೊಕ್ಕೆರುಂಡು. ಅಂಚೆನೆ ನಮ್ಮ ಮಾತೆಲ್ಲ ಬುಡ್ದು ಪೇಜಾವರ ಸ್ವಾಮಿಲು ಹರಿದಾಸ್ ಕಥೆನ್ ತುಳ್ಳಿಪಿಟ್ಟೇ ಪಾಡೊಂದಿತ್ತೆರ್ಗೆ. ತುಳುನಾಡ್ ಪನ್ನಗ ಮುಲ್ಪ ಸಂಸ್ಕೃತಿಗಂತೂ ಸಾರ ಸಾರ ವರ್ಷದ ಇತಿಹಾಸ ಉಂಡು. ವಿಶೇಷವಾದ್ ಪನೊಡಾಂಡ ಇತ್ತೆ ದೈವಾರಾಧನೆ ಬೊಕ್ಕ ಭೂತಾರಾಧನೆ. ಇಂಚಿನ ತುಳು ಭಾಷೆದ ತಿಕ್ಕೊಡಾಯಿನ ಮಾನಾದಿಗೆ ಆಯಿನಾತ್ ಬೇಗ ತಿಕ್ಕೊಡು ಪನೊಂದು ಆ ದೈವ ದೇವರೆನ್ ನಟ್ಟೊಂದು ಎನ್ನ ಪಾತೆರಗ್ ಚುಕ್ಕಿ ದೀಪೆ. ಜೈ ತುಳುನಾಡ್. ಸೊಲ್ಮೆಲು.